ಪುರಿಲ್ಲ ನಮಸ್ತೆ. ಇನಿ ನಮ್ಮ ಕುಸಲ್ ಲಗಸಿ ಚಾನಲ್ ಫಸ್ಟ್ ಟೈಮ್ ಲೈವ್ ಬರೋದಿಲ್ಲ. ನಮ್ಮ ರಾಮಕುಂಜ ಕ್ರಿಯೇಷನ್ದ ನೆಟ್ ಕುಸಲ್ ಲಗಸಿ ಪಂಬಂದಿನ ಶಾರ್ಟ್ ವಿಡಿಯೋ ಮಲ್ತೊಂದಿತ್ತ. ನೆಟ್ ನಮ್ಮ ಫಸ್ಟ್ ಟೈಮ್ ಯೂಟ್ಯೂಬ್ಡು ಲೈವ್ ಬರೋದಿಲ್ಲ. ಇನಿ ನಮ್ಮೊಟ್ಟಿಗೆ ಈ ಕ್ಯಾಪ್ಟನ್ ಆಯ್ನಂಚಿನ ನಮ್ಮ ಚಾನಲ್ದ ಓನರ್ ಆಯ್ನಂಚಿನ ರವಿ ಅಣ್ಣ ಇಲ್ಲಿರಿ. ಬುಕ್ಕ ನಮ್ಮ ಕುಸಲ್ ಲಗಸಿದ ಮೆಂಬರ್ ಆಯ್ನಂಚಿನ ದೀಪಕ್ ಅಣ್ಣ ಇಲ್ಲಿರಿ. ಎಂಗ್ಲಿ ಇನಿ ಅಲಂಕಾರ್ಡ್ ಒಂಜಿ ಡ್ರೆಸ್ ಅಂಗಡ್ ಇನಿ ಲೈವ್ ಬೈದ ರವಿ ಅಣ್ಣೆ ಬತ್ತಿತ್ತರ ಅಂಚಾರ ಅಪ್ಪ ಲೈವ್ ಕೊಲ್ಲಾಯ್ನ. ಇನಿ ನಮ್ಮೊಟ್ಟಿಗೆ ದೀಪಕ್ ಅಣ್ಣ ಇಲ್ಲಿರಿ. ನಮಸ್ತೆ ಮಾತಾಡಿಕ್ಲ ಬೊಕ ರವಿ ಅಣ್ಣ ಇಲ್ಲಿ ರವಿ ಅಣ್ಣಗೆಲ್ಲ ಚಾನಲ್ ವೆಲ್ಕಮ್ ಅಲ್ತೋದಿಲ್ಲ. ನಮಸ್ಕಾರ. ಎಂಕ್ಲೆಗೆ ಬಂಡ ಪ್ಲೇಸ್ ಜನಗೆ ಬೋಡೋದು ಅಲಂಕಾರ ಬರ್ತದ. ಅಲಂಕಾರದ ಒಂಜಿ ಡ್ರೆಸ್ದ ಅಂಗಡಿ ಗೋಲ್ಡನ್ ಡ್ರೆಸ್ ಅಲಂಕಾರ ಈ ಅಂಗಡಿ ಎಂಕ್ಲೆಗೆ ಒಂಜಿ ಪ್ಲೇಸ್ ಕೊರಿಯರು ಲೈಫ್ ಓಲೆ ಬಂದದು ಅದನ್ನ ಒಂಜಿ ಪ್ರೀತಿರು ಕೊರ್ತೇರು ಅಂಚ ಒಂಜಿ 4 ಗಂಟೆ ಅಂಜಿ ನಿಕಲ ಪಾತೆರು ಕಂದು ಅಂಚ ಅಕ್ಲಿತ ಶಾಪ್ ಬಂದ್ ಮಲ್ಪೆರ ಅಂಡ್ ಶಾಪ್ ಬಂದ್ ಮಲ್ಪದ ಮುಂಚೆ 4 ಗಂಟೆ ಉಂತಲೆ ಎಂಕ್ಲೆ ಬೋಡೋದು ಬಂಡೆ ಅಂಚ ಉಂತೊಂದುಲ್ಲೇರು ಪಾಪಗಳು ವೆಯ್ಟ್ ಮಾಡ್ತೊಂದುಲ್ಲೇರು ಕ್ಲೋಸ್ ಮಲ್ಪೆರ ಬೋಡೋದು ಬಾರಿ ಮಲ್ಲೊಂಜಿ ಡ್ರೆಸ್ ಅಂಗಡಿ ಗೋಲ್ಡನ್ ಡ್ರೆಸ್ ಅಲಂಕಾರಂದು ಎಡ್ಡೆ ಒಂಜಿ ಡ್ರೆಸ್ ಅಂಗಡಿ ಎಡ್ಡೆ ಕೆಲವು ಡ್ರೆಸ್ಸು ಡ್ರೆಸ್ಸುಲ್ಲ ಮಾತೆರ್ಲ ಅಲಂಕಾರ ಕಡಬ ಈ ವಟಾರದಾಗ್ಲಿ ಇತ್ತಿನ ಬಲೆ ಇಡೀಗಿ ಡ್ರೆಸ್ ಪರ್ಚೇಸ್ ಪೂರ ಮಲ್ಪಲೆ ಎಡ್ಡೆ ಡ್ರೆಸ್ ಕ್ವಾಲಿಟಿ ಡ್ರೆಸ್ ಉಂಡು ಅಂಚ ಬಲೆ ಪಾತೆರ್ಲೆ ಪ್ಲೀಸ್ ಪೂರೆಲ್ಲ ಕಮೆಂಟ್ ಮಾಡ್ಲಿ ಪಾತೆರ್ಗ ರವಿ ಅಣ್ಣ ವಿಡಿಯೋದ ಬಗ್ಗೆ ಪನ್ಲೆ ನಿಕ್ಲೆ ಎಂಚ ಕಾಮಿಡಿ ಆವದುಂಡು ಬುಕ್ಕ ರವಿ ಅಣ್ಣನ ಬಗ್ಗೆ ಪನ್ಲೆ ಎಂಚ ಆರ್ನ ಕಾಮಿಡಿ ಮೂಡ್ದು ಬರೋದುಂಡು ಫಿಲ್ಮ್ ಅವಾರ್ಡ್. ವಿಜಯ್ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ಅಣ್ಣ. ನಮಸ್ತೆ ವಿಜಯ್ ಬರ್ಕ ಇನಿ ಒಂಜಿ ನಮ್ಮ ಡ್ರೆಸ್ ಅಂಗಡಿ ಗಿರಾಕಿ ಆಪಿರ್ತು ಜೋಡು ಬರ್ಕ ಬಲೆ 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 ಅಲಂಕಾರ ಬರ್ತನ ಬಾರಿ ಮಲ್ಲ ಡ್ರೆಸ್ ಅಂಗಡಿ ಬಲೆ ಡಿಸ್ಕೌಂಟ್ ಮಲ್ತು ಕೊರೋದಿಲ್ಲ ಇರಕ್ಲಿ ಅಂದೆ ಚಾನಲ್ದ ಪುದರ್ ಬನ್ಲಿ. ನಮ್ಮ ಕುಸಲಗಸಿ ವಿಡಿಯೋಗೂ ವಿಡಿಯೋ ಅವೊಂದುಂಡು ನೆಕ್ಸ್ಟ್ ಮೂವಿ ಓವು ನೆಕ್ಸ್ಟ್ ಮೂವಿ ಇತ್ತ 10 ಫಿಲ್ಮ್ ಉಂಡು ರಿಲೀಸ್ ಆರ್ನ ಸಾಧಾರಣ ಉಂಡು ಸಾಧಾರಣ ಯಾನ ಅಭಿನಯ ಮಲ್ತನ 10 ಫಿಲ್ಮ್ ಉಂಡು ರಿಲೀಸ್ ಆವಡಾತಿ ಒಂಜೊಂಜಿ ರಿಲೀಸ್ ಬುಡು ಮಲ್ತೊಂದುಲ್ಲೇರು ಇಕ್ಲ ಪೂರ ಪ್ರೀತಿ ಆಶೀರ್ವಾದ ಏಪಲ ಇಪ್ಪಡು ನಮ್ಮ ಮಿತ್ತು ನಮ್ಮಂಜಿ ಹಳ್ಳಿದ ಕಲಾವಿದರ್ ನಕ್ಲು ಫಸ್ಟ್ ಟೈಮ್ ಲೈವ್ ಬರ್ಪು ನಿಕ್ಲು ಯೂಟ್ಯೂಬ್ ಫಸ್ಟ್ ಟೈಮ್ ಲೈವ್ ಬರೋದಿಲ್ಲ ಇಕ್ಲ ಇಂಚನೆ ಇಂಕ್ಲ ವಿಡಿಯೋನ ಮಾತ ತೂಂದಿಪ್ಪುಲೆ ಸಪೋರ್ಟ್ ಮಲ್ಪಲಿ ದಯಮಲ್ತಿ ಏರು ಮಾತ ಲೈವ್ ತೂಂದುಲ್ಲರಿ ಏರು ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತನ ಇರೆಗೋ ನಿಕ್ಲೆ ಗೋವಾಂಡ ಹೊಸ ವಿಡಿಯೋ ಬತ್ತನ ರಪ್ಪ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ನಿಕ್ಲೆ ತೂವಲಿ ಜನ ಬರೊಂದುಲ್ಲಿ ರಾತಿ ಲೈವ್ಗು ಇಂಕ್ಲ ಪಂಡ ಒವ್ವೇ ತಲ ಪಂತ್ ಜ ಲೈವ್ ಬರ್ಪನ ಸಡನ್ ಜಿಂಚ ಕಾಲ್ ಮಾಡ್ತೀರಿ ಇಂಕ್ಲ ನೆಕ್ಸ್ಟ್ ಲೈವ್ ಬಂದಾಗ ಎಂಕ್ಲ ಒಂಜಿ 2 ದಿನಕ್ಕೂ ತುಂಬ ಪನ್ಪ ಲೈವ್ ಬರೋದಿಲ್ಲ ಅಂದು ರವಣ್ಣ ಒಂಜಿ ಚಾನಲ್ ಶುರು ಮಂತದ ಏತ್ ಸಮಯ ರವಣ್ಣ ಚಾನಲ್ ಶುರು ಮಾಡ್ತಾ ಸಾಧಾರಣ 3 ವರ್ಷ ಆಂಡು ಬಟ್ ಫಸ್ಟ್ ಕನ್ನಡ ಶಾರ್ಟ್ ಫಿಲ್ಮ್ ಬಿಡ್ತಾ ಟ್ರೈಲರ್ ಬಿಡ್ತಾನೆ ಅಂದೆ ಆ ಶಾರ್ಟ್ ಮೂವಿ ಮುಂದೆ ಅಲಂಕಾರ ಪೇಟೆಡ್ ಮಾರ್ಗೋಡ ಆತನ ಅದೇ ಮಾರ್ಗೋಡ ಶೂಟ್ ಮಾಡ್ತಾನ ನಮ್ಮ ಊರದ ಆ ಕನ ಮೂವಿದ ವಿಡಿಯೋಲ ನಮ್ಮನೆ ಚಾನಲ್ ಉಂಡು ಬುಕ್ಕ ಕುಸಾಲ್ದ ಗಸಿ ಬಂದಿನ ಟೈಮ್ ಪಾಸ್ ಕಾಮಿಡಿ ಅಪ್ಪಗಲ ಅವ ಎಂಕ್ ಲಾಕ್ ಡೌನ್ ಟೈಮ್ ಬಿಡು ಮಲ್ತೊಂದಿತ್ತನ ರವಿ ಎಣ್ಣೆ ಸುಮಾರು ಎಂಕ್ಲು ಮಲ್ಪೊಡು ಬಂದು ಸುಮಾರು ಟೈಮ್ ದೊತ್ತೊಂದಿತ್ತ ಐಕ್ ಲಾಕ್ ಡೌನ್ ಟೈಮ್ ಪೊಲೀಸ್ ತಕ್ಲ ಬರೋ ಒಂಥರ ಬಿಡೊಂದಿಜ್ಜಂಡು ಕಂಡು ಪೊಲೀಸ್ ತಕ್ಲ ಕಣ್ಣ ತಪ್ಪದು ಅಲಂಕಾರ ಬರ್ತದ ಅಲಂಕಾರದ ಪೇಟೆ ಅಂತದ್ದು ಶರವರು ಆ ಏರಿಯಾ ಒಬ್ಬರ ಬೋದು ಕಂಡದು ಬೋದು ಎಂಕ್ಲ ವಿಡಿಯೋ ಮಲ್ತೊಂದಿತ್ತ ಫಸ್ಟ್ ನಮ್ಮನೆ ಮೂಜನ ಎಲ್ಜಿ ಬಾರಿ ಹಿಟ್ ಆತನ ಮಾತ ಫಸ್ಟ್ ಅಪ್ಪಗ ಫಸ್ಟ್ ಲೈವ್ ಈ ಚಾನಲ್ದ ವಿಡಿಯೋ ಪೂರ ಎಂಕ್ಲೆ ರಪ್ಪ ಬಂದ ಕಾನ್ಸೆಪ್ಟ್ ಮಲ್ತದೆ ರವಿ ಎಣ್ಣೆ ಫ್ರೀ ಇತ್ತೇನ ರಪ್ಪ ಅಲಂಕಾರ ಬರ್ಪುರ ಅಪ್ಪಗನೆ ಯಾಲ ಇಜಿನ ದೀಪಕ್ ಎಡಿಟ್ ಮಲ್ತದು ರಪ್ಪ ನಾನಂಜಂಕ್ಲ ಟೀಮ್ ದಾರ ಒಳ್ಳೆ ಚೇತನ್ ಬಂದು ಇನಿ ಬರ್ಸವಣದಾರೆ ಬರಿಯರ ಆಯ್ಜಿ ಆರೆ ಈತ ನೆಟ್ಟೆ ಆರೆ ಚೂರು ದೂರದಾರ ಆರೆ ಎಂಕ್ಲ ಚೂರು ಕೈತಲ್ದಾಗ್ಲಿ ಜನಕ್ಲು ಬರಂದಿಲ್ಲ ಪ್ಲೀಸ್ ಕಮೆಂಟ್ ಮನ್ಪ್ಲಿ ಪೂರ ಕಮೆಂಟ್ ಮಲ್ತಂಡ ಎಂಕ್ಲ ಶಾಪ್ಲ ಬಂದನ್ ಪೆರಾಂಡ್ ನಾಳೆ ಸುಮಾರು ಐಡಿಯಾ ಪಾಡ್ನ ವೀಡಿಯೋಲು ಉಂಡು ಎಂಕ್ಲ ನನ್ನ ಬುಡ್ಪ ನೆಕ್ಸ್ಟ್ ಮೆಲಾನೆ ಬಿಡೋದಿಲ್ಲ
ನೆಕ್ಸ್ಟ್ ಚಾನಲ್ಡ್ ಮೂವಿ ಇಜ್ಜಾ ಈ ಚಾನಲ್ ನೆಕ್ಸ್ಟ್ ಚಾನಲ್ ಒಂಜಿ ಮೂವಿ ಮಲ್ಪೊಂದು ಎಂಕ್ಲ ಐಡಿಯಾ ಬಾರ್ದ ತೂಡ ಇಂಚಿನವರು ಆಪನ್ ಮಾಡಿದ್ದು. ಅಶ್ವಿತಾಪಿ ಹಾಯ್ ಹಾಯ್ ಪನೊಂದಿಲ್ಲೆರ್ ಹಾಯ್ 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 ಅಶ್ವಿತಾ. ಇತ್ತೆ ಸದ್ಯಗೆ ಎಂಕಲ ಕುಸಾಲ ಗಸಿ ವಿಡಿಯೋನ ಇಪ್ಪುಂಡು ಚೂರು ದಿನ. ಕುಸಾಲ ಗಸಿ ವಿಡಿಯೋ ಎಲ್ಲ ರೆಡಿ ಆತುಂಡು ನಾನು ಸದ್ಯಡ್ ಬುಡುಪ ಇಲ್ಲ. ಬೇಗ ಬೇಗ ಬಿಡ್ಲಿ. ಬೇಗ ಬೇಗ ಬಿಡ್ಲಿ ಬೇಗ ಬೇಗ ಬಿಡಪ್ಪ ರೆಡಿ ಮಾಡ್ತಂದಿಲ್ಲ, ಬೇಗ ಬೇಗ ಬಿಡಪ್ಪ. ಎಂಗ್ಲಿ ಸತ್ಯ ಹಾಪುಂಡು ಎಂಗ್ಲು ಲೇಟ್ ಬಿಡೊಂದಿಲ್ಲ ಒಂಜಿ ವಿಡಿಯೋ ಆಯ್ಬೇಕು ಸುಮಾರು ಟೈಮ್ ದೋತನ್ ಬಾ ನನ್ನ ಏನಾಯ್ತು ಪ್ಲಾನ್ ಬರ ಆತನ ರಪ್ಪ ರಪ್ಪ ನಾನು ವಿಡಿಯೋ ಮಾಡಿ ಬಿಡುಪುನ್ನಿ. ಕಾಮಿಡಿ ರವಿ ಎಣ್ಣಿ. ನಮಸ್ಕಾರ ನಯ್ಯರ್ ಪನ್ಲೆ ಪುದಾರ ವಿಜಯ್ ವಿಜಯ್ ಕೊಲ್ಪದಾರ ಊರು ಇಟ್ಲ ಊರು ಪನ್ಲೆ ಅಲಂಕಾರದ ಗೋಲ್ಡನ್ ಡ್ರೆಸ್ ತಕ್ಕ ಮಸ್ತ್ ಉಪಕಾರ ಮಾಡ್ತೀರಿ. ಎಂಕ್ಲ 4 ಗಂಟೆ ಲೈವ್ ಓಪನ್ ಇಕ್ಲ ಶಾಪ್ ಮನೆಗೆ ಉಜಿರೆ ಉಜಿರೆದ ಉಜಿರೆದ ವಿಜಯ್ ಉಜಿರೆದ ವಿಜಯನ ನಮಸ್ಕಾರ. ಸ್ಟಾರ್ಟಿಂಗ್ ಇರ್ತೀವಿ ಲೈವ್ ಇಕ್ಲ ಪ್ರೀತಿ ಆಶೀರ್ವಾದ ಏಪಲ ಇಪ್ಪಡು ನಮ್ಮ ಎಲ್ಲ ಕಲಾವಿದರು ಸಪೋರ್ಟ್ ಮಲ್ಪಲೆ ಕಲಾವಿದರನ್ನು ಒಲಿಪಲೆ ಅಲ್ತಲ ತುಳು ಭಾಷೆನ ಒರಿಪಲೆ. ಏನೊಂದನ ಪಾತ್ರೆ ಉಂಟೆ ಇಂಕ್ಲ ಅಲಂಕಾರದ ಗೋಲ್ಡನ್ ಡ್ರೆಸ್ ಅಂಗಡಿ ದಕ್ಲು ಇಂಕ್ಲ ಮಸ್ತ್ ಉಪಕಾರ ಮಾಡ್ತೇರು. ಇಂಕ್ಲ ಲೈವ್ ಬರ ಬೇತ ಜಾಗಿಜ್ಜಾಂಡು ಅಂಚೆ ಎಂಕ್ಲ ಶಾಪ್ ಮಲ್ಪಲೆ ತೊಂದರೆ ಇಜ್ಜಿ ಮಲ್ಪಲೆ ಅದು ಬಂಡೇರು ಇಂಕ್ಲ ಫುಲ್ ಸಪೋರ್ಟ್ ಉಂಡು ಬಂಡೇರು. ಅಂಚೆ ಎಲ್ಲ ಕಡಬ ಈ ಸೈಡ್ ಹಾಸ್ಪಿಟಲ್ ರಾಮಕುಂಜ ಕೊಯ್ಲಾ ಈ ಏರಿಯಾ ತಕ್ಲು ಎರಡ ಡ್ರೆಸ್ ಪೆರಿತು ನನ್ನ ಬಲೆ ಗೋಲ್ಡನ್ ಡ್ರೆಸ್ ಅಲಂಕಾರ ಇಡೆ ಬಲೆ ಎಡಿಟೆಡ್ ಡ್ರೆಸ್ಸುಲ್ಲ ಚೀಪ್ ರೇಟೆಡ್ ಕೊರೊಂದುಲ್ಲೇರು. ಬುಕ್ಕೊಂಜಿ ದಾದ ಪಂಡ ಎಂಕಲ್ ಪುರಾಣಿ ಇನ್ಸ್ಟಾಗ್ರಾಮ್ ಲೈವ್ ಪೋನಾಗ ಮೆನ್ಷನ್ ಮಲ್ತಿತ್ತೆ ಎಂಕಲ್ ಸದ್ಯಕ್ಕೆ ಲೈವ್ ಬರ್ಪಂದು ಯೂಟ್ಯೂಬ್ಡು ಇನಿ ಬೈದ ನನ್ನ ಲೈವ್ ಬತ್ತನ ಖಂಡಿತವಾದ ಪನ್ಪ ಹಿಡ್ದು ಪೋಸ್ಟರ್ ಮಿನಿ ಬಿಡುಪ. ಲೈವ್ ಬತ್ತು ಹೊರ್ಮ ನಿಮಿಷ ಅಂಡು ಪಾತಿರ್ಲಿ ಕಮೆಂಟ್ ಮನ್ಪಲಿ ನಾನೊಂದು 5 ನಿಮಿಷ ಒಲ್ಲೆ ಎಂಕ ಪೋಡು ರಾಮಕುಂಜಾಗ ಎಂಚ ಉಲ್ಲರನ್ನ ಸೌಖ್ಯ ಸೌಖ್ಯ ಏರ್ ಮಲ್ಲೆ ಗಗನ್ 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 ಒಲ್ಪಾಡ್ದೆ ಗಗನನ್ನ ಇರು ಒಲ್ಪಾಡ್ತಂದು ಪನ್ನೋಡ ಅವೇ ಮೆಸೇಜ್ ಮಲ್ಪನಾಗ ಏನು ಮುಲ್ಪಾಡ್ದು ಮೆಸೇಜ್ ಮಲ್ತಂದಿಲ್ಲ ಅಂದು ಪಂಡ ಖುಷಿ ಆಪು ಎತ್ತು ದೂರದಾಗ ಪಾತಿರೊಂದಿಲ್ಲ ಇருந்து ಸುಶೀಲಾ ಎನ್ ಹಾಯ್ ಹಾಯ್ ನಮಸ್ತೆ ಸುಶೀಲಾ ಮೇಡಮ್. ಅಶ್ವಿತಾ ಪಿ ಹಾಯ್ ಹಾಯ್ ಅಶ್ವಿತಾ ಮೇಡಮ್ ನಮಸ್ಕಾರ. ನಮಸ್ಕಾರ. ಗಾಯತ್ರಿ ಕೆ ಹಾಯ್ ಪನ್ನೊಂದಿಲ್ಲ ನಮಸ್ತೆ ನಮಸ್ತೆ ಸೊಲ್ಮೆಲು 4 ಗಂಟೆ ಮಾತ್ರ ಎಂಕ್ಲೆ 4 ಗಂಟೆ ಜಾಸ್ತಿ ನಾನು ನೆಕ್ಸ್ಟ್ ಬನ್ನ ಎಂಕ್ಲ ಪೋಸ್ಟರ್ ದುಂಬೆ ಬಿಡುಪ ರೆಡಿ ದಿನಕ್ಕೂ ದುಂಬೆ ಬಿಡುಪ ಆಂಡ ಒಂದೇ ಡ್ರೆಸ್ ಅಂಗಡಿ ಎಂಕ್ಲ ಮಲ್ಪ ವೀಡಿಯೋ ಮಲ್ಪಡ್ದು ಒಂದೇ ಡ್ರೆಸ್ ಅಂಗಡಿ ದಟ್ಟು ಕಾನ್ಸೆಪ್ಟ್ ನಾಡೋದಿಲ್ಲ ಅದೆಲ್ಲ ತಿಕ್ಕೊಂಡಂದು ಈ ಟೈಮ್ ಎಂಕ್ಲ ಲೈವ್ ದಯಬತ್ತನ ಬಂಡ ಈ ಟೈಮ್ ಪೂರ ಫ್ರೀ ಅದು ಇಪ್ಪೇರು ಬಂದು ಒಂದು ಉದ್ದೇಶದ ಒಂದು ಬರ್ತಾನೆ ಚೂರು ಬಿಸಿ ಇಲ್ಲ ಅದು ಗೊತ್ತಿದ್ದತೆ ಅಂತ ನನ್ನ ಓ ಕಾನ್ಸೆಪ್ಟ್ ಹೇಳ ಕಾನ್ಸೆಪ್ಟ್ ಪುದಾರು ಪನ್ಪುಜಿ ಪನ್ಪ ಎಂಕಲ್ಲ ಪನ್ಪ ಅವೇ ವಿಡಿಯೋ ತಗೊಂಡು ಇಪ್ಪ ಲೈಕ್ ಬನ್ನ ಸಬ್ಸ್ಕ್ರೈಬ್ ಅನ್ಪ್ಲೇಂದು
ನಿಮಿಷ ಉಂಟು ನನ್ನ ಚೂರಿ 10 ನಿಮಿಷ 10 ನಿಮಿಷ 10 ನಿಮಿಷ ಉಂಟು ಪೋಲ ಇಡ್ಲಿ ಕೂಡ ಪೋಲ ಶಾಪ್ ಎಲ್ಲಂಜಿ ಕಾಲೇಜ್ ಬರೋದಿಲ್ಲ ರಥ ಕಾಲೇಜ್ ಬರೋದಿಲ್ಲ 8ನೇ ತಾರೀಕಿಗೆ ಬರೋದಿಲ್ಲ ಬಲ್ಲೆ ನಮ್ಮ ಓಲ್ಲ ತುಕ ನಮ್ಮ ಇನಿ ಡ್ರೆಸ್ ಅಂಗಡಿ ತೂಂದುಲ್ಲಾರ ಮುಲು ಡ್ರೆಸ್ ದ ಶಾಪ್ ಒಂದು ನಿಮ್ಮಲು ಡ್ರೆಸ್ ಅಂಗಡಿ ಇಲ್ಲ ನಮ್ಮ ನನ್ನ ಸದ್ಯಕ್ಕೆ ಕೆಲವು ಹೊಸ ವೀಡಿಯೋ ಬಿಡಪ್ಪ ಇನಿ ಲೈವ್ ಬರ ಕಾರಣ ಬೇತಿದಲ್ಲಿ ಚಿಕ್ಕ ಕಡೆ ಬೈದಿನಿ ಮಟ್ಟಿಗೆ ದೀಪ ಕಣ್ಣಿ ಮುಗ್ಲ ಫ್ರೀಲೇ ಬಡಿದಿತ್ತೀರಿ ರವೆಯನ್ನೆಲ್ಲ ಇತ್ತೀರಿ ಶನಿವಾರ 10 ಗಂಟೆಗೆ ಪುತ್ತೂರು ಬರ್ಪೆ ಕಾಲೇಜ್ ಒಂದು ಫಂಕ್ಷನ್ಗೆ ಟೈಮ್ ಒಂದು ಬತ್ತಂಡು ಬೇಜಾರು ಮಾತ್ರ ವಿಚಾರಲ್ಲ ನಿಕ್ಲೆ ಗೇರಿಗೆ ಮತ್ತೆ ಲೈವ್ ಕಮೆಂಟ್ ಪನ್ಪೇರ ಆಯ್ಜಿ ಬುಕ್ಕ ವಿಡಿಯೋ ಇಪ್ಪನ ಕಮೆಂಟ್ ಪನ್ಪಲೆ ಬುಕ್ಕ ಐಕ್ ರಿಪ್ಲೈ ಮಲ್ಪಗ ಜನಕ್ಲು ಬರೋದಿಲ್ಲಿರಿ ಪಾತಿರ್ಲಿ ಕಮೆಂಟ್ ಮಲ್ಪಲಿ ಪಾತಿರ್ಗ ಅಂತೆ ಆಂಡ್ ಟೈಮ್ ಅವನ್ ಬತ್ತನ್ರಿ ನಿಕ್ಲೆ ಬಿದಾಡಿ ಒಂದು ವಾಯ್ಸ್ಗೆ ಏನೋ ಉಂಡದೆ ಅವನಷ್ಟು ಇಂಕ ಒಂದು ವಾಯ್ಸ್ ಪಾತಿರು ನಾನು ಅಲ್ಲ ನಾನು ಕೆಲವೇ ಟೈಮ್ ಇಪ್ಪುಣ್ಣ ನಾವು ಚೂರು ಇಪ್ಪುಣ್ಣ ಟೈಮು 8 ನಿಮಿಷ ಉಂಟು ಆಂಡ್ 1 ನಿಮಿಷ ಇಪ್ಪುನು ಬೇಜಾರು ಮಲ್ತರ వచ్చి ನೆಕ್ಸ್ಟ್ ಟೈಮ್ ಬರ್ಪಂಕ್ಲ ಸಪೋರ್ಟ್ ಮಲ್ಪಲೆ ಇಂಚನೆ ಚಾನಲ್ಗೆ ಕೊಡೋರ ಪನ್ನೊಂದುಲ್ಲ ಅಲಂಕಾರದ ಗೋಲ್ಡನ್ ಡ್ರೆಸ್ದ ಒಂಜಿ ಓನರ್ ಪಕ್ಕ ಅಲ್ತ ಸಿಬ್ಬಂದಿ ವರ್ಗದಕ್ಲೆ ಎಂಕ್ಲೆ ಒಂಜಿ ಹೆಲ್ಪ್ ಮಾಡ್ತಾರೆ ಲೈವ್ ಬರ್ರಿ ಎಂಕ್ಲೆ ಪ್ಲೇಸ್ ಇಜ್ಜಿ ಬನ್ನಾಗ ಎಂಕ್ಲೆ ಅಕ್ಲ ಶಾಪ್ದ ಪ್ಲೇಸ್ ಎಂಕ್ಲೆ ಬುಡ್ದು ಕೊಡ್ತಾರೆ ಒಂದು 4 ಗಂಟೆ ಲೈವ್ ಬಲ್ಲೆ ಪಂತರು ಅಂಚೆ ಬತ್ತನ ಅಕ್ಲ ಒಂಜಿ ಸಂಪೂರ್ಣ ಸಹಕಾರ ಎಂಕ್ಲೆನಿ ನಿಕ್ಲೆಗೆ ಲೈವ್ ಬತ್ತನ ಇಂಚನೆ ಏಪಲ್ಲ ನಿಕ್ಲಾಲ ಸಹಕಾರ ಎಂಕ್ಲೆಗೆ ಬೋರ್ಡು ಈ ಚಾನಲ್ ಸೆಪ್ಟೆಂಬರ್ 19 ರಡ್ಡು ಸಾರತ್ತಿ ಇರುವಾಡು ಶುರುವಾಯಿನ ಚಾನಲ್ ಅಂದೆ ಇನಿಕಾನ 3 ವರ್ಷ ಒಂದು ಬರ್ತೇನೆ 3 ವರ್ಷ ಅಂಡು ಹೆಚ್ಚಿನ ವೀಡಿಯೋನು ಪೂರ ಅಲಂಕಾರ ಆಸುಪಾಸು ಅಲಂಕಾರದ ರೋಡ್ ಆವಡು ಸರೋವರದ ರೋಡ್ ಆವಡು ಕಡಬದ ರೋಡ್ ಆವಡು ಒಂದೆಟ್ಟು ಪೂರ ಎಂಕ್ಲ ಶೂಟ್ ಮಾಡ್ತಾನಕ್ಲು ಒಂಜಿ ಕಾಮಿಡಿ ಮನ್ಪುಲಿ ಕಾಮಿಡಿ ಅಂಡ ಒಂಜಿ ಡೈಲಾಗ್ ನೋಕಡೆ ಎಂದಿರಲ್ಲ ಕನ್ನಡ ಹಿಡಿದ ಕಬಾಬುಡು ನಾ ಇಂಡಿಯಾ ಮೋನೆ ಕಾಮಿಡಿ ಪ್ರೀಮಿಯರ್ಲದ ಕಾಮಿಡಿ ഞാൻ പറഞ്ഞ ഡയലോഗ് നാരഞ്ച് കിബി പോയത് പണ്ട് ಹಾಕಾರತ್ತದ ಮಾಡೋದಿಲ್ಲ ಓಕೆ ಮಸ್ತ್ ಖುಷಿ ಅಂಡ್ ನಿಕ್ಲು ಮಾತೆಲ್ಲ ಪಾತಿರ್ಯಾರು ನನ್ನ ನೆಕ್ಸ್ಟ್ ಟೈಮ್ ನಿಕ್ಲು ಲೈವ್ ಬರ್ಪ ಇಂಚೆ ನಿಕ್ಲು ಮಾತೆಲ್ಲ ಪಾತಿರ್ಲಿ ವಿಡಿಯೋ ತಗೊಂಡಿಪ್ಲಿ ಪೂರ ಆಶೀರ್ವಾದ ಎಂಕ್ಲೆ ಬಿತ್ತಿ ಇಪ್ಪಡ್ ನಾನಾತ್ ವಿಡಿಯೋ ಮಲ್ಪ ಈ ಚಾನಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಅಂತ ಜರ ಪಿರ ಬಂದಿಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಥ್ಯಾಂಕ್ ಯು